Hi friends, ಇನಿ ನಮ್ಮ ಗೋಬಿ ಮಂಚೂರಿಯನ್ ಎಂಚ ಮಲ್ಪನ್ ಪಂದು ತೂಕ. ಗೋಬಿ ಮಂಚೂರಿಯನ್ ಮಲ್ಪನೆ ಯಾನ್ ಮೂಲು ಅರ್ಧ ಕಿಲೋ ಕಾಲಿಫ್ಲವರ್ ದೆತ್ತೊಂದೆ. ಉಂದೆಕ್ ಒಂಜಿ ಮಲ್ಲ ಚಮಚ ಕೆಂಪು ಮುಂಚಿದ ಪೊಡಿ, ಅರ್ಧ ಚಮಚ ಎಡ್ಡೆ ಮುಂಚಿದ ಪೊಡಿ ಪಂಡ black pepper powder, ಒಂಜಿ ಚಮಚ ಉಪ್ಪು, ಉಪ್ಪು ತೂಲೆ ನಿಕ್ಲೆಗೆ ಎತ್ ರುಚಿಗೆ ಬೋಡ ಆತ ಪಾಡ್ಲೆ. ಉಂದೆನ್ ಪೂರ ಪೊರ್ಲುಡು ಮಿಕ್ಸ್ ಮಲ್ತೆತ್ತೊನ್ಲೆ. ಅಲ್ಲ ಇಂಚ ದಾಯಪಂಡ ಮಸಾಲ ಪೂರ ಕಾಲಿಫ್ಲವರ್ ದೊಲ ಇಂಚ ದಿಂಜೋಡು ಇಂಚ ಒತ್ತು ಒತ್ತುದು ಮಿಕ್ಸ್ ಮಲ್ಪಲೆ ಮಸಾಲ. ಇತ್ತನೆಕ್ 2 ಚಮಚ ಕಾರ್ನ್ಫ್ಲೋರ್, 2 ಚಮಚ ಮೈದಾ ಪಾಡ್ದು then ಸರಿ ಕೋಟಿಂಗ್ ಮಲ್ಪಲೆ. ಒಂದಿತ್ತೆ ಡ್ರೈ ಉಂಡು ಕೋಟ್ ಮಲ್ಪನಾಗ ನೆಕ್ಕಿತ್ತೆ ಒಂಚೂರು ನೀರು ಬೋಡಾವು. ಇದು ಕಾಲು ಲೋಟದಾತು ನೀರು ಪಾಡ್ಲಿತ್ತೆ. ನೀರು ಪಾಡಿಬಕ್ಕ ಒಂದು ಎಡ್ಡೆ ಕೋಟಿಂಗ್ ಹಾಪುತ್ತೆ. ತೂಲೆ ನಟೆ ನಿಕ್ಲೆಗ್ ಹಿಟ್ಟು ಹೆಚ್ಚ ಬೋಡುಂದು ತೋಚಂಡ ಹಿಟ್ಟು ಪಾಡ್ಲೆ ಅಂತೆ. ಉಪ್ಪು ಪೂರ ನೆಟೆ ತೂಲೆ ಕಮ್ಮಿ ಇತ್ತಂಡ ಪಾಡಲ್ಲ. ಎಣ್ಣೆ ಬೆಚ್ಚ ಆತನ ಮೂಲು ಎಣ್ಣೆಗಿತ್ತೆ ನಮ್ಮ ಒಂದು ಗೋಬಿನ ಒಂದಿಂಚೆ ಪಾಡ್ದು ಫ್ರೈ ಮಲ್ಪುಗ. ಇಂಚ ಪೂರ ಪಾಡಲ್ನೆ ಮಸ್ತ್ ಪಾಡಡೆ ಉರಾನೆ. ನಾನು ಇದು ಡೀಪ್ ಫ್ರೈ ಮಲ್ಪುಲೆ. ಗೋಲ್ಡನ್ ಬಣ್ಣ ಬರೋಡು ಇದಕ್ಕೆ. ಅಲ್ಲ ಇಂಚ ಇದು ಕಾಯಿಂದು ಬೈ ಬರೋದುಂಡು ಕಾಯಿಂದು. ನೆನತ್ತೆ ಪೇಪರ್ ಟವೆಲ್ಗೆ ದೆಪ್ಪುಗ. ಅಣ್ಣ ಒಂದಿತ್ತೆ ಕ್ರಿಸ್ಪಿ ಇಜ್ಜಿ ಇತ್ತೆ ಒಂದಿನ ನಮ್ಮ ಕುಡೋರ ಕಾಯೋಡು ಹಾಪುಂಡು. ಒಂಜಿ 2 ನಿಮಿಷ ಬುಡ್ದು ಕಾಯಲೆ ಒಂಚೂರು ಚಪ್ಪೆ ಅವನಡು ಕುಡ ಒಂದು ಗೋಬಿನ ಎಣ್ಣೆಗೆ ಪಾಡ್ದು ಫ್ರೈ ಮಲ್ಪಲೆ. ಇತ್ತೆ ಒಂದು ಕ್ರಿಸ್ಪಿ ಹಾಪುಂಡು. ತುಲೆ ಒಂದು ಕ್ರಿಸ್ಪಿ ಆವೊಂದುಂಡಿತ್ತೆ, ಗಟ್ಟಿ ಗಟ್ಟಿ ಆವೊಂದುಂಡು. ಒಂಜಿ 2-3 ನಿಮಿಷ ಕಾಯಲೆ. ಅಲ್ಲ ಇಂಚ ಒಂದಿತ್ತೆ ಪೊರ್ಲುಡು ಕ್ರಿಸ್ಪಿ ಆತುಂಡು ತುಲೆ. ಅಲ್ಲ ಇಂಚ ಇತ್ತೆ ನಮ್ಮ ಸಾಸ್ ಮಲ್ಪುಗ. ಬಣಲೆಡು 2 ಮಲ್ಲ ಟೇಬಲ್ ಸ್ಪೂನ್ ದಾತು ಎಣ್ಣೆದ ತುಲ್ಲೆ. ಉಂದೆಕಿತ್ತೆ ಐನಾಜಿ ಬೆಳ್ಳುಳ್ಳಿ ಕೊಚ್ಚಿದನ ಪಾಡ್ಲೆ. ಒಂಜಿ ಕಿನ್ಯ ತುಂಡು ಶುಂಠಿ, ಶುಂಠಿನ ಸರಿ ಕೊಚ್ಚಿದ ಪಾಡ್ಲೆ. ಬೊಕ್ಕ ಒಂಜಿ ನೀರುಳ್ಳಿ ಒಂಚೂರು ಫ್ರೈ ಮಲ್ಪಲೆ. ಗ್ಯಾಸ್ ಜೋರು ದಿಲೆ ಇತ್ತೆ. ಇತ್ತೆ ಒಂಜಿ ಚಮಚ ಕೆಂಪು ಮುಂಚಿದ ಪೇಸ್ಟ್ ಒಂದು ಯಾನ್ ಇಲ್ಲಡೆ ಮಲ್ದನು ಮುಂಚಿದ ಬಿತ್ತು ದಿತ್ತದು ನನೆತ್ತದು ಐತ ಪೇಸ್ಟ್ ಮಲ್ದನು. ಒಂದಿತ್ತೆ ಪಜ್ಜಿ ವಾಸನೆ ಪೋನ ಪೋನ ಮುಟ್ಟ ಸರಿ ಫ್ರೈ ಮಲ್ಪಲೆ. ಫ್ರೈ ಆಂಡು ಇತ್ತನೆಕ್ 2 ಚಮಚ tomato ketchup, soya sauce 2 ಚಮಚ, ಬೊಕ್ಕ ವಿನೆಗರ್ 1 ಚಮಚ ಒಂದು ಮೂಜಿ ಬಗೆ ಪಾಡ್ದು ಫ್ರೈ ಮಲ್ಪಲೆ. ಅಲ್ಲ ಇಂಚ ಒಂದು 1 ನಿಮಿಷ ಫ್ರೈ ಮಲ್ತಂಡ ಯಾವು. ಇತ್ತನೆಕ್ಕೆ ಸ್ಪ್ರಿಂಗ್ ಆನಿಯನ್ ಪಾಡೊಂದಲ್ಲೇ ನಾವು ನೀರುಳ್ಳಿದ ಗಿಡ ಬರ್ಕೊಂಡತೆ ಅವು ಅವು ಪಾಡ್ಲೆ. ಆಂಡ್ ಇತ್ತೆ ಒಂದು ಫ್ರೈ ಮಲ್ದಿನ ಗೋಬಿನೊಂದಿಗೆ ಪಾಡ್ಲೆ. ಪಾಡ್ದು ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ಗೋಬಿ ಮಂಚೂರಿಯನ್ ತಯಾರಾಂಡು. ಒಂದು ಇಂಚ ಕ್ರಿಸ್ಪಿ ಇಪ್ಪುನಗನೆ ತಿಂದ್ರೆ ಎಡ್ಡೆ ಆಪುಂಡು. ಫ್ರೆಂಡ್ಸ್ ಇಲ್ಲಡ್ ಮಲ್ತು ತುಲೆ ಭಾರಿ ಟೇಸ್ಟಿ ಆಪುಂಡು. ಹೋಟೆಲ್ದ ಲೆಕ್ಕನೆ ಒಂದು ಟೇಸ್ಟ್ ಬರ್ಪುಂಡು. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ್ಕ ಲೈಕ್ ಮಲ್ಪಲೆ. Thank you so much.